ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಇನಿ ಯಾನು ದಾದ ಟಾಪಿಕ್ ದತ್ತೊಂದು ಪಂಡ ನಿಕ್ಲೆಗೆ ಯಾನು 1 to 8 ಮಂತ್ ಜರ್ನಿನ ಪಂದಿತ್ತೆ 9 ಮಂತ್ ಜರ್ನಿದ ಎಕ್ಸ್ಪೀರಿಯನ್ಸ್ ಹೆಂಗೆ ಕಿತ್ತಿಜಿ ಇತ್ತೆ ಪೂರ ಡೆಲಿವರಿ ಪೂರ ಆಂಡ್ ಮಾತ್ರೆಗಳು ಗೊತ್ತಿತ್ತಿಲ್ಲ ಕನೆ ನಾರ್ಮಲ್ ಡೆಲಿವರಿ ಯಾನಿತ್ತೆ ಸಿಸರಿಂದ ಬಗ್ಗೆ ಪಾತಿರೊಂದಿಜ್ಜಿ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಕೆಲವರಿಗೆ ಪೋಡಿಗೆ ಎಪ್ಪುಂಡು ಅಂಚಾದ ನಾರ್ಮಲ್ ಡೆಲಿವರಿಗೆ ಯಾನು ನಮ್ಮ ಸಬ್ಸ್ಕ್ರೈಬರ್ನ ಕುಲ್ಲೆ ಮಸ್ತ್ ಜನ ಉಳ್ಳರು ಪ್ರೆಗ್ನೆಂಟ್ ವುಮೆನ್ನ ಕುಲ್ ಮಸ್ತ್ ಜನ ಕ್ವಶನ್ಸ್ ಪೂರ ಪಾಡೊಂದಿತ್ತೇರು ದಾದದೈತ ನೋಡು ಎಂಚೊಪ್ಪೋಡು ಪೂರ ಪಂದು ಸೊ ಆಕಲೆ ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡೊಂದು ವಿಡಿಯೋ ಇನ್ನು ಯಾನು ನಾರ್ಮಲ್ ಡೆಲಿವರಿದ ಬಗ್ಗೆ ನಾರ್ಮಲ್ ಡೆಲಿವರಿದ ವಿಷಯ ನಿಕಲ್ನೊಟ್ಟಿಗೆ ಶೇರ್ ಮನ್ಪೆ ಗಾಯ್ಸ್ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಮಾತಾ ಒಂಜಿ ಪೊಣ್ಣುಲೆಗ್ ಓಟಿಗೆ ಇಪ್ಪುನನೆ ಇವನ್ ಎಂಕಲ ಇತ್ತಂಡು ಅಯ್ಯೋ ಎಂಚೊಪ್ಪುಡು ದೇವರೇ ಪಂದು ಇವನ್ ಪನೊಡಾಂಡ ನಾರ್ಮಲ್ ಡೆಲಿವರಿ ಪೋಡೊಡುಂದೇ ಇಜ್ಜಿ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಏರ್ಲ ಈ ಯೋಚನೆ ಮನ್ಪೊಡು ಬಂದಿಜ್ಜಿ ನಾರ್ಮಲ್ ಡೆಲಿವರಿ ಆಪಿನ ಹಿಡ್ದು ಡೆಲಿವರಿ ಆತು ಬರ್ಪತೆ ಅಲ್ತು ಬೊಕ್ಕ ಮಾತ್ರ ಒಂಚೂರು ಪೇನ್ದ ಪುರಂತ ಪ್ರಾಬ್ಲಮ್ ಉಪ್ಪುಂಡು ಒಂಚೂರು ಬೇನೆ ಉಪ್ಪುಂಡು ಆಂಡ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಯೋಚನೆ ಮನ್ಪೊಡುಂದೇ ಇಜ್ಜಿ ಸೊ ಯಾನು ಎನ್ನ ಎಕ್ಸ್ಪೀರಿಯನ್ಸ್ ನಿಕ್ಲೆ ಪನ್ಪೆ ಯಾನು ಸೆಪ್ಟೆಂಬರ್ 10th ಆನಿ ಬಯ್ಯ 1 ಗಂಟೆಗೆ ಒಂಚೂರು ಕೈಕಾರ್ ಪುರ ಲಾಸ್ಟ್ ಟೈಮ್ ಏನು ಪಂದಿತ್ತೆ ತುಲೆ ಚೌತಿ ದಾನಿ ಎಂಕ್ ಸೇಮ್ ಕೈಕಾರ್ ಒಂಚೂರು ಬೇನೆ ಆಪಿನಿ ಬೆರಿ ಬೇನೆ ಆಪಿನಿ ಅವು ಫಸ್ಟ್ ಲೇಬರ್ ಪೇನ್ದ ಬಗ್ಗೆ ನಿಕ್ಲೆಗೆ ನಾನು ಪಂದಿತ್ತೆ ಬಟ್ ಪೋದು ಪಿರ ಬತ್ತೆ ಅವು ಇಜ್ಜಿ ಗರ್ಭಕೋಶ ಓಪನ್ ಆತಿಜಿಂತ ಬಂದಿತ್ತೇರು ಅಂಚೆ ಇತ್ತೆ ಸೆಕೆಂಡ್ ಲೇಬರ್ ಪೇನ್ ಎಂಕ್ ಸೆಪ್ಟೆಂಬರ್ 10th ದಾನಿ ಬಯ್ಯ 1 ಗಂಟೆಗೆ ಲೈಟ್ಡ್ ಒಂತೆ ಕಾರ್ ಬೇನೆ ಸುರುವಾಂಡು ಬೆರಿ ಬೇನೆ ಸುರುವಾಂಡು ಆಂಡಲ ನಾನು ಎನ್ನಿಯೆ ಓಕೆ ಒಂದು ಲಾಸ್ಟ್ ಟೈಮ್ ದಲಕನೆ ಒಲ್ಲ ಗ್ಯಾಸ್ಟ್ರಿಕ್ ಆದಿಪ್ಪು ಅಂಚೆ ಪಂದು ಎನ್ನದು ಒಂತೆ ರೆಸ್ಟ್ ಮಂತೆ ಜೊತೊಂಡೆ ಅಂಚೆನೆ ಒಂಜಿ 10 ಆ ಒಂದು ಬನ್ನಾಗ ದಾದನ ಒಂಜಿ ಬ್ಲೀಡ್ ಆಯ್ಲ ಕಾಂಡೆಂಕ್ ಸೊ ಪೋಯ ಚೆಕ್ ಮಲ್ತೆ ತೂನಾಗ ಒಂದೊಂಜಿ ಡ್ರಾಪ್ ಬ್ಲಡ್ ಪೋಣೆ ಅನಿಕ್ಲೆ ಬಂದಿತ್ತೆ ಗೈಸ್ ನಮಕ್ ಡೆಲಿವರಿ ಪೇನ್ ಸ್ಟಾರ್ಟ್ ಆವಡ್ದುಂಬು ನಮಕ್ ಅವು ಸಿಂಪ್ಟಮ್ ಗೊತ್ತಾಂಡೆ ಒಂಜ ನೀರು ಪೋಪುಂಡು ಒಂಜ ಬ್ಲಡ್ ಪೋಪುಂಡು ಸೊ ಎಂಕ್ ಬ್ಲಡ್ ಪೋಂಡು ಅಂಚ ಬಸ ಪೋತಿಜಿ ಒಂಜೊಂಜಿ ಡ್ರಾಪ್ ದಲಕ ಪೋರೆ ಸುರುವಾಂಡು ಸೊ ಅಮ್ಮ ಲೆತ್ತೆ ಪಂಡೆ ಅಮ್ಮ ಇಂಕ್ ಬ್ಲಡ್ ಪೋನು ಪಂದು ಸೊ ಅಮ್ಮ ಪಂಡೇರು ಓಕೆ ನನ್ನ ಉಂತುನ್ ಬೊಡ್ಚಿ ನನ್ನ ಪೋಯಿನಮ್ಮ ದಾದನೆ ಆವಡ್ ಪೋಯಿ ತೋಜಾದ್ ಬರ್ಕ ಪಂದಿತ್ತೇರು ಸೊ ಎಂಕಲ್ ಪಿದಾಡಿಯ ಅದಾಗ ಯಾನು 11 ಗೌಲಿತ್ತೆ 10 ತಂಚಿ ಒಂದು ಪುರ ಆನಾಗ ನಾನು ನಾರ್ಮಲ್ ಅದೇ ಇತ್ತೆ ಒಂಚೂರು ಪೇನ್ ಚೂರು ಕಾರುಡು ಒಂಚೂರು ಜಾಸ್ತಿ ಪೇನ್ ಬರೋಂದಿತ್ತು ನಂಚನೆ ಬೆರಿಟ್ ಅಂತ ಜಾಸ್ತಿ ಪೇನ್ ಬರೋಂದಿತ್ತಂಡು ಹೋದು ಹಾಸ್ಪಿಟಲ್ಗೆ ರೀಚ್ ಆಯೆ ಬೊಕ್ಕ ಉಲಾಯ್ ಪೋನಾಗ ಡಾಕ್ಟರ್ ಗರ್ಭಕೋಶಗೆ ಓಪನ್ ಆತನೆಂದು ಪಂಡಿರ ಅವು 3 ಸೆಂಟಿಮೀಟರ್ ದದನ ನಮ್ಮ ಈ ಬಿರಳು ಉಂಡತೆ ಈ ಬಿರಳು ಪೋಡು ಫುಲ್ಲು ಸೊ ಅಂಚಾದು ಅಕ್ಲೆ ಗೊತ್ತಾಪುಂಡು ಸೊ 3 ಸೆಂಟಿಮೀಟರ್ ಅದು ತೂಪೇರಾಕಲು ಅಂಚ ಓಪನ್ ಆದಿತ್ತಂಡು ಓಪನ್ ಆಯ್ ಪೆಟ್ಟಿಗೆ ಅವ್ರು ಅಡೆ ಪೋಯತ್ತೆ ಯಾನು ಹಾಸ್ಪಿಟಲ್ಗೆ ಸೊ ದರ ನೀರು ಪುಡವನ್ ಪಂಡ್ಬಿಡ್ದಿಲ್ಲ ಬಾಲೆ ನೀರ್ದುಲ್ಲ ಇಪ್ಪುಂಡು ಸೊ ಆ ನೀರು ಪೋಯ್ ಬೊಕ್ಕ ನಮಕ್ ಜಾಸ್ತಿ ಟೈಮೇ ದಿತ್ತು ನುಜ್ಜಿ ನೀರು ಪೋಣ್ ಪಂಡ ಡೆಲಿವರಿ ಬೇಗ ಆಪುಂಡು ಅರ್ಥ ಕೆಲವರಿಗೆ ನೀರು ಪೋಪುಜಿ ಕೆಲವರಿಗೆ ಡಾಕ್ಟರ್ಸ್ ನಾಕುಲಿ ನೀರನ್ನು ಪುಡಪ್ಪೇರು ಸೊ ಅಂಚಾದು ಯಾನು 10 ಪೋದು 11 ಗಂಟೆಗೆ ರೀಚ್ ಆದ ಅಂಚೆನೆ ದರ ನೀರು ಪೋಂಡು ಪೋಯ್ ಬೊಕ್ಕ ಡಾಕ್ಟರ್ ಪಂಡೇರು ಮಾರ್ನಿಂಗ್ ಆಜಿಜಿನ 7 ಗಂಟೆದಲ್ಲೇ ಡೆಲಿವರಿ ಆಪುಂಡು ಪಂದಿತ್ತೇರು ಆಂಡ 8 ಗಂಟೆಗೆ ಆಂಡ್ ಪಂಡ 3:49 ಗಾಂಡು ದಾಯ ಪಂಡ ಎಂಕ್ ನೀರು ಪೋಯ್ ಬೆಟ್ಟಿಗೆ ಪೇನ್ ಎಂಚೊಪ್ಪುಂಡು ಪಂಡ ಫಸ್ಟ್ಗೆ ಎಂಕ್ ಪೇನ್ ಬೈದಿನಿ ಬೆರಿಟ್ ಸೊ ಬೆರಿ ಒಂಥರ ಈ ಪತದೀಲ ಕಾಪಿನಿ ಮೂಮನ್ ಪರ ಪುಜಿ ಅಂಚ ಸೊ ಬೆರಿ ಫಸ್ಟ್ಗೆ ಎಂಕ್ ಪೇನ್ ಆಯ್ನಿ ಫಸ್ಟ್ ಬೆರಿ ಹಿಡ್ದು ಕಾರಿಗೆ ಪೋಂಡು ಕಾರ್ ಹಿಡ್ದು ನೆಕ್ಸ್ಟ್ ಪಿರ ಬಂಜಿಗೆ ಬತ್ತಂಡು ಸೊ ನೆಕ್ಸ್ಟ್ ಅದಾದ ಪಂಡ ಬೆರಿ ಟೆಂಕ್ ಬೇನೆ ಇಜ್ಜಿ ಒಂದೊಂದು ಸೆಕೆಂಡ್ ಬುಡ್ದು ಒಂಜಿ 2 ಸೆಕೆಂಡ್ ಬುಡ್ದದ ಅದನ್ನ ಪೇನ್ ಬರೋಂದು ಪೋಪುಂಡು ನಮಗೊಂದು ರಿಲ್ಯಾಕ್ಸ್ ಆಪುಂಡು ಪಿರ ಪೇನ್ ಸ್ಟಾರ್ಟ್ ಆಪುಂಡು ಅಂಚ ಲಾಸ್ಟ್ಗೆ ಎಂಕ್ ಪೇನ್ ಬೆರಿಟ್ ಇತ್ತಜಿ ಕಾರ್ ಇಡ್ಲ ಬಂಜಿಡ್ಲ ಪೇನ್ ಬತ್ತಂಡು ಸೊ ಎಂಚ ಇತ್ತಂಡು ಪಂಡ ಅವು ಈ ದಾದ ಪನ್ಪಿರು ಕಾರನ್ಲ ಬಂಜಿನ್ಲ ಏರ ಒಯ್ತು ಪತ್ತದಿಲ್ಲಕ ಮೂಮನ್ ಪರ ಪೂಜಿ ಅಂಚ ಸೊ ಅಂಚ ಬೇನೈತೆ ನಾನು ಪೋಡೊಡೊಂದಿಜ್ಜಿ ಆತದಲ್ಲ ಒಂದಿಜ್ಜಿ ಬೇನೆ ಆತ ಆಪುಜಿ
ಸೊ ನಮ್ಮನ್ನು ಚೂರು ತಡೆತ ನೋಡು ಆತೆ ನಮ್ಮಲ್ಲ ಪಂತಿನಾತೆ ನಿಕ್ಕ ಪೆದ್ದುನ ಬೇನೆ ದಾಲ ಗೊತ್ತಾಪುಜಿ ತೂಲ ಒಂಚೂರು ತಡೆತ ನೋಡು ಆತೆ ಒಂಚೂರು ನಮಕ್ ಬಂಜಿ ಬೆರಿ ಇಜಿಂದ ಕಾರ್ಡ್ ಬೇನೆ ಬರ್ಪುಂಡು ಅವಿನ ಒಂಚೂರು ತಡೆತ ನೋಡು ಪೆದ್ದುನ ದಾಲ ಬೇನೆ ಇಜ್ಜಿನ್ ಸೇಮ್ ಅಂಚನೆ ಆಂಡ್ ಎಂಕ್ ಒಂಜಿ ಡಾಕ್ಟರ್ ಬರೋನ್ ಪೋನ್ ಜೋಕುಲ್ನ ಈ ಬಾಲದ ಹಾರ್ಟ್ ಬೀಟನ್ನು ಚೆಕ್ ಮನ್ಪೇರ್ತಲೆ ಸೊ ಹಾರ್ಟ್ ಬೀಟನ್ನು ಚೆಕ್ ಮಂತ್ ಬಂದ್ ಯಾನಿಕ್ಲೆ ಪನ್ಪೆ ಸೊ ಈ ಬಂಜಿಡು ನಮ್ಮ ಬಾಲೆ ತಿರ್ತ್ ಮೂಲು ಬಂಜಿ ಗಟ್ಟಿ ಆಗೋಡು ಪೇನ್ ಬನ್ನಾಗ ಅಕ್ಲೆಗೆ ಎಂಚ ಬಂಡ ಬಂಜಿ ಫುಲ್ ಟೈಟ್ ಆಗೋಡು ಫುಲ್ ಟೈಟ್ ಆಂಡ ಅಕ್ಲೆಗೆ ಗೊತ್ತಾಪುಂಡು ಸೊ ಇತ್ತೆ ಡೆಲಿವರಿ ಆಪುಂಡು ಅಂಚನೆ ಎನ್ನ ಪಂಡ ಮಿತ್ತದ ಪೊಸಿಷನ್ ಮೂಲು ಈತ ಬಂಜಿ ಟೈಟ್ ಇತ್ತಂಡು ಆಂಡ ತಿರ್ತ್ ತಿರಿ ಬಂಜಿ ಉಂಡತೆ ಅವು ಟೈಟ್ ಆವೊಂದಿತ್ತಜಿ ಲೂಸೇ ಇತ್ತಂಡು ಏತ ನೀರು ಪೋಂಡಲ್ಲ ಲೂಸೇ ಇತ್ತಂಡು ಸೊ ಅಂಚದು ಡಾಕ್ಟರ್ ಮಕ್ಳು ಒಂಚೂರು ವೇಟ್ ಮಾಡ್ತು ಅಂತೀರ ಆಂಡ ಎಂಕ್ ತಡೆ ತೊಂಡ್ರೆ ಆಯ್ಜಿ ಬೇನೇನೆ ಹೆಂಗೆ ಲೆತ್ತೆ ಡಾಕ್ಟರ್ ಮಕ್ಳು ಏನು ತೂಲೆ ಬಂದು ಸೊ ಬತ್ತದು ಅಂಚನೆ ಬೇರೆ ಬಂಜಿ ಟೈಟ್ ಆಪುಂಡು ಲೂಸ್ ಆಪುಂಡು ಟೈಟ್ ಆಪುಂಡು ಲೂಸ್ ಆಪುಂಡು ಅಂಚ ಫೀಲ್ ಆಪುಂಡು ನಂಗೆ ಬತ್ತೇರು ಒಂಜಿ ಮೂಜರು ತಂಚಿ ಬತ್ತದು ತುಯ್ಯರು ತೂದು ಓಕೆ ಒಂದೇನಿತ್ತೆ ನಮ್ಮ ಶಿಫ್ಟ್ ಮನ್ಪುಗ ಡೆಲಿವರಿ ಆಪುಂಡು ಇಕ್ಟೆ ಪಂಡೇರು ಸೊ ಇಂಕ ಬಾರಿ ಖುಷಿ ಆಂಡಿ ಏಪರ ಡೆಲಿವರಿ ಆಪುಂಡು ಬಂದು ಈ ಬೇನಿಡ್ಲ ಒರ್ರ ಬಾಲೆಪಿದೆ ಬರಡು ಅಂಚ ಫೀಲ್ ಆವಂತಂಡು ಅಂಚ ತುಯ್ಯರು ಡಾಕ್ಟರ್ ಪೂರ ನಮಕ್ ಈ ಗ್ಲೂಕೋಸ್ ಪಾಡು ಬೇಡ್ತಲೆ ಅವು ಬೇನೆ ಬರ್ರೆ ಪಾಡ್ನು ಆಯ್ದು ಪಾಡು ಜೇರು ನಮಕ್ ಅವು ಬೇನೆ ಕೊರ್ರೆಗೋಸ್ಕರ ಪಾಡ್ನು ಕೆಲವೇರು ತಿಂದು ಪೂಜೇರು ಈ ಬೇನಿಡು ಮಸ್ತ್ ಸುಸ್ತಾದು ಸೊ ಆಯ್ಕೋಸ್ಕರ ಬೊಕ ನಿಕುಲು ಗಡಿ ತಿನ್ನೊಂದು ಎಪ್ಪುಡು ಏಪ ಬೇನೆ ಬರ್ಪುಂಡು ಚಾನ್ಸಸ್ ಉಪ್ಪುಂಡು ನಂಗೆ ಗೊತ್ತಿಪ್ಪು ಜೊತೆ ಸೊ ಗಟ್ಟಿಡ್ತೀನಿ ಅಲ್ಲ ಹೆಂಗೆ ಇಷ್ಟ ಇರ್ತಾರೆ ವೈಟ್ ರೈಸ್ ಸಾರು ಅಲ್ತು ಬೊಕ್ಕ ಹಪ್ಪಳ ಪೂರ ಮಲ್ತಿತ್ತೀರ ಹೌದು ಅದನ್ನು ಗೊತ್ತುಜ್ಜಿ ಪೂರ ಮಲ್ತಿತ್ತೀರ ಆ ದಿನ ನೈಟ್ ಹೆಂಗ್ ಸೊ ತಿಂದು ಬಂಜಿ ಗಟ್ಟಿತ್ತಂಡು ಆಂಡಲ ಈ ಪೇನ್ ಎಡು ಕೂಡ ಜೋರು ಬಡಾಪಿಲಕ ಉಂತಂಡು ಆಂಡ ಹಾಸ್ಪಿಟಲ್ ತಕೊಲು ಪಂಡತೆ ತುಲೆ ಕಾನ್ಸರ್ಟ್ ಹಾಸ್ಪಿಟಲ್ ತಕೊಲು ಈ ಟೀ ಬೊಕ್ಕ ಬ್ರೆಡ್ನ ಕಂತು ಕೊರಿಯರು ಸೊ ಅಮ್ಮ ಹೆಂಗ್ ತಿನ್ಪ ಒಂದಿತ್ತೇರು ಎಂಚ ಒಂದು ಬಂಡ ಬಡಲ ಹಾಪುಂಡು ಇಂಚೂರು ತಿಂಡ್ರಲ್ಲ ಒಂದಿಜ್ಜಿ ಆಂಡಲ ಅಮ್ಮ ನೂರ್ಪ ಅದು ಕೊರೊಂದೇ ಇತ್ತೇರು ಪೋದು ಅವಳು ವಾರ್ಡ್ ಇಡಿತ್ತೇನು ನಮ್ಮ ನಾರ್ಮಲ್ ಡೆಲಿವರಿ ಆ್ಯಪಿನ ಸಿಸರಿನಿಗೆ ಬೇತೇನೆ ಎಪ್ಪುಂಡು ಅಂಚ ಪೋಯ್ ಬೊಕ್ಕ ಅವೇ ಮೂಜರೇಕ್ ಪೋಯತೆ ಒಲಾಯಿ ಪೋಯ್ ಬೊಕ್ಕ ಡಾಕ್ಟರ್ ನಕುಲು ಜಪಡಾದು ಅವು ಎಂಚ ಪಂಡ ಒಂಜಿ 5 ಮಿನಿಟ್ಸ್ 10 ಮಿನಿಟ್ಸ್ ಅದೇದೊಂದೇನು ಈ ಬೇನೆ ಬತ್ತದು ಪೆದ್ದಾರೆ ಬೆಂಕ್ ಪೆದ್ದುನ ಅಂತೂ ದಾಲ ಬೇನೆ ಇತ್ತಜಿ ರಪ್ಪ ಬೈದೊಲು ಬಾಲೆ ಪಿದಾಯಿ ಈ ಪನ್ಪೆರತೆ ಪೊಂಜೋಕುಲು ಉತ್ತರದೀದು ಬರ್ಪೇರು ಪನ್ಪೇರು ಆಂಡ ಬಾಲೆ ಪಾಪ ಬೇಗ ಬೈದೊಲು ಹಿಂಗೆ ಒಂಜಿ 11 ಗಂಟೆ ಪೇನ್ ಸ್ಟಾರ್ಟ್ ಆಯ್ನ 3:45 ತಂಚಿ ಡೆಲಿವರಿ ಆಂಡ್ ಡಾಕ್ಟರ್ ನಕ್ಲೆಗೆಲ್ಲ ಮಸ್ತ್ ಖುಷಿ ಆಂಡ್ ದಾಪಂಡ ಚಾನ್ಸ್ ಇಜ್ಜಿ ಫಸ್ಟ್ ಡೆಲಿವರಿ ಏಪಲ ಒಂಜರೆ ದಿನ ಇಜಿನ 2 ದಿನ ಮಿನಿಮಮ್ ತಾಗೊಂಡು ಆಂಡ ಎಂಕ್ ನೀರು ಪೋಯಿನೇರ್ದ ಅವರ ರಪ್ಪ ಡೆಲಿವರಿ ಆಂಡ್ ಸೊ ಐಕೆ ಪನ್ಪಿನ್ ಗೈಸ್ 9 ತಿಂಗೊಲ್ದ ಈ ನಮ್ಮ ಪ್ರೆಗ್ನೆನ್ಸಿದ ಜರ್ನಿಡ್ ನಮ್ಮ ಆಯ್ನಾತ್ ಲೇಸಿನೆಸ್ ಮನ್ಪರೆ ಬಲ್ಲಿ ಸೊ ನಮ್ಮ ಏತ್ ನಲ್ತೊಂದು ಪಂಡ ಇಡೀ ಜೀವನ ಅದಿರ್ಪಾತು ನಲ್ಪುನತ್ ನಮಕ್ ಏತ್ ಆಪುಣಾತ್ ನಮ್ಮ ಬೇಲೆ ಮಂತೊಂದ ಆತ ನಡತೊಂದ ಯಾಂತುಲೆ ಯಾನು ಫುಲ್ಲೊಂದು ಇಜ್ಜಾಂಡ್ ಇಂಚನೆ 14 ಪುರ ಇತ್ತೆ ಅಂಚ ಅದು ಬೇಗ ದರ ನೀರು ಪುಡಾಂಡ್ ಅಂಚನೆ ಡೆಲಿವರಿಲ ಬೇಗ ಆಂಡ್ ಒಂದೆನ್ನ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ನಿಕ್ಲೆ ಎಕ್ಸ್ಪೀರಿಯನ್ಸ್ ಪನ್ಪಿನಿ ಅಂಚನೆ ನಾರ್ಮಲ್ ಡೆಲಿವರಿ ಇರ್ಲ ನಿಕ್ಲೆಗ್ ಪೇನ್ ಆಪಿನ ಬೇಜಾರ್ ಆಪಿನ ಅಲ್ತು ಬೊಕ್ಕ ಅಯ್ಯೋ ಈ ನಾರ್ಮಲ್ ಡೆಲಿವರಿ ಆಂಡಲ ಅವು ನೆಕ್ಸ್ಟ್ ದಾತ್ ಪಂದ್ ಒಂಜಿ ಉಂಡು ಅವೆನ್ ನಿಕ್ಲ್ ನಟ್ಟು ಗ್ಯಾನ್ ಕುಡಂಜಿ ವಿಡಿಯೋ ಶೇರ್ ಮನ್ಪೆ ದಾಪಂಡ ಈ ವಿಡಿಯೋ ಕೂಡ ಮಸ್ತ್ ಪೋಂಡ ಬೋರಿಂಗ್ ಆಪಡು ಅದಕ್ಕೋಸ್ಕರ ಯಾನು ಈ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಈತೆ ಪನ್ಪಿನಿ ನಾರ್ಮಲ್ ಡೆಲಿವರಿದ ಬಗ್ಗೆ ಏರ್ಲ ಪೋಡಿಡುಂದು ಇಜ್ಜಿ ಗಾಯ್ಸ್ ಅಂಚನೆ ಮಸ್ತ್ ಜನ ಕ್ವಶನ್ ಕೇಂದಿತ್ತಾರೆ ಹಾಸ್ಪಿಟಲ್ದ ಬಿಲ್ ಏತಾಂಡು ಬಾಲ ಏತ್ ಕೆಜಿ ಇತ್ತೋಲು ಅಂತ ಪಂದ್ ಹಾಸ್ಪಿಟಲ್ದ ಬಿಲ್ ಆಕ್ಚುಲಿ ಗಾಯ್ಸ್ 34,600 ಸಮಥಿಂಗ್ ಅಂದ್ 34,600 ಆದಿತ್ನಾಗ ಆಡ ನಮ್ಮಡ ಒಂಜಿ ಸಂಜೀವಿನದ ಕಾರ್ಡ್ ಉಪ್ಪುಂಟು ಈ ಸುರಕ್ಷಾ ಕಾರ್ಡ್ ಐಟು ನಮಕ್ 6,000 ಅಂತೆ ಬತ್ತಂಡ ಐಟು ಅಂಚ ಅದು 26,000 ಅಂದ್ 26,600 ಸಮಥಿಂಗ್ ಆತಾಂಡ ನಾರ್ಮಲ್ ಡೆಲಿವರಿಗೆ ಗೋಸ್ಕರ ನಿಕುಲ್ಲ ಕಾರ್ಡ್ ಪೂರ ಮಲ್ತಿತ್ತು ಜಡ ಸಂಜೀವಿನಿ ಕಾರ್ಡ್ ಮಲ್ತೊನ್ಲಿ ಸುರಕ್ಷದ ಧರ್ಮಸ್ಥಳದ ಮಸ್ತ್ ಹೆಲ್ಪ್ ಆಪುಂಡು ಅಂಚನೆ ಅವು ಇದನ್ನ ಜಾಸ್ತಿ ತಿಕ್ಕೊಂಡಂಕ ಕ್ಲೈಮ್ ಮನ್ಪೊಲಿ ಅಂಡ ಒಂದು
ಹೈಟ್ ಎಂಚ ಪಂಡ ನಮಕ್ ದಾದಾಂಡಲ ಸೀಕ್ ಬತ್ತನ್ನ ಮಾತ್ರ ಒಂಜಿ ಹೈಟ್ ನಮ್ಮ ಕ್ಲೈಮ್ ಅನ್ಪರ ಆಪಿನಿ ಒಂದು ನಾರ್ಮಲ್ ಒಂದು ಡೆಲಿವರಿ ಐತೆ ಒಂದಿನ ನಮಕ್ ರೋಗ ಅಂದ್ ಪಂಡ್ರೆ ಆಪುಜಿ ಅದಕ್ಕೋಸ್ಕರ ಆಂಡಲ ಹೈಟ್ 6,000 ನಮಕ್ ತಿಕ್ಕಂಡು ಅಂಚಾದ 26,605 ಏತ ಆಂಡ್ ಬಿಲ್ ಅಂಚನೆ ಬಾಲೆ ನಾರ್ಮಲ್ ವೆಯ್ಟ್ ಇತ್ತೋಲು 2,500 ಅಂದ್ ರಡ್ಡ 500 ಇತ್ತೋಲ ಆಲ್ ಮಸ್ತ್ ದಲ ತೋರ ಎತ್ತು ಜೋಲು ಡಾಕ್ಟರ್ ನಕಲು ಪಂಡ ಒಂದು ನಾರ್ಮಲ್ ವೆಯ್ಟ್ ಸೊ ಕೆಲವು ಜೋಕುಲು ತೋರ ಅಂಡ ಈ ಮೂಜರೆ ಕೆಜಿ ಇತ್ತಂಡ ಇದೇ ಬರ ಮಸ್ತ್ ಕಷ್ಟ ಆಪುಂಡು ಅದಕ್ಕೋಸ್ಕರ ಒಂದು ನಾರ್ಮಲ್ ಅಲ್ನ ವೆಯ್ಟ್ 2,500 ಮೇನ್ ವಿಷಯ ಅದಾದ ಪಂಡ ನಿಕುಲು ಪೇನ್ ಬಂದಾಗ ಎಂಚ ಒಪ್ಪೊಡ್ ಪಂಡ ಎಂಚಿನ ಮಲ್ತೊಂದು ಉಪ್ಪೊಡ್ ಪಂಡ ಬ್ರೀತ್ ಎಂಚ ಮನ್ಪೊಡ್ ಪಂಡ ನಿಕುಲು ಶ್ವಾಸನ ಮಿತ್ತು ಕೊನರ ಬಲ್ಲಿ ಆಯ್ನಾತು ತಿರ್ತು ಬಿಡೋಡು ಎಂಚ ಪಂಡ ಇಂಚ ಆಯ್ನಾತ್ ತಿರ್ತೆ ಕೊನೋಡು ದಯಪಂಡ ನೀರು ಪೋಯ್ ಬೊಕ್ಕ ಬಾಲೆಗ್ ದಮ್ ಕಟ್ಟುಂಡು ಬಂದ್ಪೇರು ಅದಕ್ಕೋಸ್ಕರ ಜಾಸ್ತಿ ದಮ್ ಮಿತ್ತುಕೊಂಡ್ರೆ ಬಲ್ಲಿ ಹಿಂಗೆಲ್ಲ ಸಾನಿ ಬಾಬು ಉಲ್ತೊಂದಿರ್ಲೇರು ಅಂಚದು ಸೊ ಪಂಡತೆ ಅಂಚ ಬ್ರೀತ್ ಮನ್ಪೊಡು ಆಯ್ನಾತ ತಿರ್ತ ಶ್ವಾಸ ಕನೋಡು ದಮ್ ಕಟ್ರೆ ಬಲ್ಲಿ ಅಲ್ತ ಪಕ್ಕ ಟೈಟ್ ಆರೆ ಬಲ್ಲಿ ಜೀವ ಈನಿಕುಲು ಏತ ಆಪುಣಾತ್ ಲೂಸ್ ಬಿಡೋಡು ಜೀವನ ಜಸ್ಟ್ ಟೈಟ್ ಇಂಚ ಪತ್ತು ನಾವಡು ಅಲ್ತ ಪಕ್ಕ ಅಯ್ಯೋ ಇಂಚ ಬೆರಿನ ಒತ್ತು ದೀಪಿನಾವಡು ಅಂಚ ಪುರ ಜಾಸ್ತಿ ಮನ್ಪರೆ ಪೋಡ್ಚಿ ಅಂಚನೆ ಏತ ಆಪುಣಾತ್ ಜೀವನ ಲೂಸ್ ಬಿಡ್ಲೆ ಆರಾಮಾದ್ ಬ್ರೀತ್ ಮನ್ಪ್ಲೆ ಒಂದು ಮೇನ್ ವಿಷಯ ನಿಕ್ಲೆಗ್ ನನ್ನದ ಡೆಲಿವರಿ ಆಪಿನಕ್ಲೆಗ್ ಈ ರಡ್ಡು ವಿಷಯನ ಮೈಂಡ್ ಹಿಡ್ದಿ ಓನ್ಲೆ ಹೆಡ್ಡೆಡ್ ಆಪುಂಡು ನಾರ್ಮಲ್ ಡೆಲಿವರಿಯೇ ಆಪುಂಡು ಈ ವಿಡಿಯೋ ಇಷ್ಟ ಆದುಪ್ಪುಂದು ಎನ್ನುವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮ ಇನ್ಸ್ಟಾಗ್ರಾಮ್ ಅನ್ನು ಫಾಲೋ ಮಲ್ತಿತ್ತು ಜಡ ಪ್ಲೀಸ್ ಫಾಲೋ ಮಲ್ಪ್ಲೆ ಆಯ್ತು ಮೆಸೇಜ್ ಪಾಡ್ಲೆ ಯೂಟ್ಯೂಬ್ ಬಿಡ್ಲ ಪಾಡ್ಲೆ ಮಲ್ಲೆಜ್ಜಿ ಕಮೆಂಟ್ ಕೆಲವರು ಬಂದಿದ್ದಾರೆ ಕೆಲವರಡೆ ಇನ್ಸ್ಟಾಗ್ರಾಮ್ ಇಜ್ಜಿ ಪಂದು ಮಲ್ಲೆಜ್ಜಿ ಯೂಟ್ಯೂಬ್ ಕಮೆಂಟ್ ಪಾಡ್ಲೆ ಅಂಚನೆ ಇನ್ಸ್ಟಾಗ್ರಾಮ್ ಇರ್ಲ ತೂ ಅಂತರಡ ಇನ್ಸ್ಟಾಗ್ರಾಮ್ ಇಡ್ಲ ಕಮೆಂಟ್ ಪಾಡ್ಲೆ ಓಕೆ ಗೈಸ್ ಇಡೆಗೆ ಈ ವಿಡಿಯೋನು ಎಂಡ್ ಮಂತೊಂದುಲ್ಲೆ ಪ್ಲೀಸ್ ಮಸ್ತ್ ವ್ಯೂ ಪೋಂದುಂಡು ಮಸ್ತ್ ಖುಷಿ ಆಪುಂಡು ಚೆನೆ ನನ್ನಲ ವ್ಯೂ ಪೋಡು ವ್ಯೂವರ್ಸ್ ನಕುಲು ತೂಪೇರು ಸಬ್ಸ್ಕ್ರೈಬ್ ಬಟನ್ ಒತ್ತೊಂದಿಜ್ಜೇರು ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ನಿಕುಲು ತೂ ಅಂತಿಲಕನೆ ತಿರ್ತಿರು ಒಂಜಿ ರೆಡ್ ಕಲರ್ ಪುಂತುಲೆ ಅವೇನೊಂಜಿ ಮೆಲ್ಲ ಒತ್ತುದು ನಮಗ್ ಸಪೋರ್ಟ್ ಮಾಡ್ಲೆ ಓಕೆ ಗೈಸ್ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಅತನೇಟ ಟಟಾ ಬಾಯ್